ನನ್ನ ಪಾತ್ರ ಮಾತ್ರೆಲ್ಲ ನಮಸ್ಕಾರ. ಯಾನಿಕ್ಲ ಮೋಕ್ಯದ ತುಳು ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಸಕಲಕ ಬುಂ ಬುಂ ಪನ್ಪಿನ ಮೂವಿ ತೆಲಂಗ 20 ತಾರೀಕು ರಿಲೀಸ್ ಆವೊಂದುಂಡು. ಇನ್ನಿತ ದಿನ ಪ್ರೀಮಿಯರ್ ಶೋ ನಡತೊಂದುಂಡು. ಈ ಪ್ರೀಮಿಯರ್ ಶೋಕ್ ಬೈದಿನಕ್ಲ ಮಾತೆರ್ಲ ಭಾರಿ ಕಾತುರಡುಲ್ಲೆರ್. ಈ ಮೂವಿ ಎಂಚಿನ ದಾದನ ಅರವಿಂದ್ ಬೋಳಾರ್ ಒಂಜಿ ವಿಶೇಷ ಮೇಕಪ್ ಮಾತ ಉಲ್ಲೆರ್. ದಾದ ಅವು ಎಂಕಲ ತೆರಿಯಂದ್ ದಾಯೆಗಂದ್ರೆ ಯಾನ್ ಪಾತ್ರ ಮಲ್ತೊಪ್ಪೆರೆ ಅವು ಈ ಪಾತ್ರನ್ ಮಲ್ಪಾದಿನ ಡೈರೆಕ್ಟರ್ ಜಾವಡ್ ಐತ ಸ್ಕ್ರಿಪ್ಟ್ ರೈಟರ್ಗೆ ಮಾತ್ರ ನೆತ್ತ ವಿಷಯ ಗೊತ್ತುಪ್ಪುನಿ. ಎಂಕಲ ಪಾತ್ರವು ಬಣ್ಣ ಇಂಚ ಮಲ್ಪುಲೆ ಎಂದು ಬರ್ತಾರೆ ಐನ್ ಯಾನ್ ಮಲ್ಪೆರೆ ಪ್ರಯತ್ನ ಮಾಡಿದೆ. ಆಂಡ ಈತನೇಟ ಯಾನ್ ಮಲ್ತಿನ ಪಾತ್ರೋಡು ಇನ್ನು ಒಂಜಿ ವಿಭಿನ್ನ ಪಾತ್ರ. ನೇನು ನಿಕಲ ತೂದು ಮೆಚ್ಚೋಡು ಯಾನ್ ಮೆಚ್ಚಿನತ್ತು ಎಂಕ ಪಾತ್ರಗೂ ಮಲ್ಪರೆ ಆಪುಂಡ ಇಜ್ಜಾನ್ ಇನಿಕ್ಲ ಎಂಕ ಧೈರ್ಯ ಇದ್ದೆ ಪಂಡ ಐತ ಹೆವಿ ಮೇಕಪ್ ಒಂಜಿ ರಡ್ಡನೇತ ಐತ ಅಭಿನಯನೇ ಬೇತೆ. ಎಂಕ್ಲು ಇಂತ ಬೇತೆ ಮೂವಿಡ್ ಮಾತ ಮಲ್ದಿನ ಪಾತ್ರೊಲು ಅವು ಬೇತೆ. ಎಂಕ್ಲೆ ಗೊತ್ತುಂಡು ಮಾತಾ ಮೂವಿಡ್ಲ ಅರವಿಂದ್ ಬೋಳಾರ್ ಒಂಜಿ ಪೊಣ್ಣು ಬೋಡು ಮರ್ಲು ಕಟ್ಟಾಂಡ ಅವು ಹಾಸ್ಯ ಅಂಚಿನ ಮಾತ ಕೆಲವು ನಿಕ್ಲು ತೂತಾರೆ ಏನು ಪೊರೊಂದಿಜ್ಜಿ. ಆಂಡ ನೆಟ್ ಅಂಚತ್ ನೆಟ್ ವಾನ್ ವಾ ಪೊಣ್ಣನ ಬೆರಿಯ ಪೋಪುನ ಪಾತ್ರತೆ ಆಂಡ ಮಂತ್ರವಾದಿನ ಪಾತ್ರ ಅವು ಸೆಟ್ಟಿಂಗ್ಸ್ ಅಂಚನೆ ಇತ್ತಂಡು ಭಾರಿ ಪೊರ್ಲುಡು ದೆಪ್ಪೆರೆ ಈ ಮೂವಿ ಪ್ರಯತ್ನ ಬೈದಿರಿ. ನೆಟ್ ಹೊಸ ಹೊಸ ಕಲಾವಿದರು ಉಳ್ಳೇರು, ಅಂಚನೆ ನುರಿತ ಕಲಾವಿದರೆಲ್ಲ ಉಳ್ಳೇರು ಇಜ್ಜೇರಿಂದತ್ತು. ಆಂಡ ಡೈರೆಕ್ಟರ್ನ ಮನಸ್ಸು ಇತ್ತಿನೇನು ಆ ಕ್ಯಾಮ್ರಾಮ್ಯಾನ್ ಹಿಂದೆತ್ತು ಕೊಡ್ತೇನೆ ಅಂಚಾದ ಪೊರ್ಲುಡು ಮೂಡುದು ಬೈದಿನಿ. ನೇನು ಮಾತಿರ್ಲ ತೋದು ಮಾತಿರ್ಲ ಈ ಮೂವಿಗೆ ಸಪೋರ್ಟ್ ಮಾಡ್ಕೊಡ್ದೆ. ಯಾಕಂದ್ರೆ ಏಂಡ ಇತ್ತ ತುಳು ಮೂವಿ ಮಾತಾ ಬತ್ತು ಬತ್ತು ಬೂರ್ದು ಪೋಂದು ಮನಸ್ಸಿಗೆ ಭಾರಿ ಪೋಡಿಗೆ ಆಪುಂಡು. ಅಭಿನಯ ಮಲ್ಪುನಗನೇ ಪೋಡಿಗೆ ಆಪುಂಡು. ಚೇ ಯಾನ್ ಈ ಪಾತ್ರನು ಒತ್ತೋನಲ್ಲ ಬೊಡ್ಚ ಯಾಕಂದ್ರೆ ಯಾನ್ ನಿಜವಾದ ಮನಸ್ಸು ನಿಗಾಂಡು ಮಲ್ತದೆ. ಯಾನ್ ಒಂತೆ ಸಮಯ ಫಿಲ್ಮ್ ಮುಡ್ದಂತೆ ಬರಿ ಕುಂತು ಎಂದ ಯಾಕಂದ್ರೆ ಏಂಡ ಮೂವಿ ಬೂರ್ದು ಪೋನಗ ಮನಸ್ಸಿಗೆ ಬೇಜಾರಾಪುಂಡು. ಎಂಕಲ್ ದಾದನೋ ಅಕ್ಕಲ್ ಕೊರ್ನ ಕಾತನ್ ಪತ್ತೊಂದು ಎಂಕ್ಲ ಇಲ್ಲಡೆ ಪೋದುಪ್ಪ. ಅಲ್ಲ ಪ್ರೊಡ್ಯೂಸರ್ ಸೋಪುನಗ ಐತ ಶಾಪ ಇಂತಿನ ಅಂದಕೇಂಡ ಐತ ನುಪ್ಪು ಅಂತಿನಕ್ಲೆ ಎಂಕುಲು ಅಂಚಾದ ಎಂಕ್ಲೆ ಭಾರಿ ಬೇಜಾರ ಐಕ್ ಬಡ್ದು. ಯಾನ್ ನಾನು ದುಂಬಾಗ ಮಾತಾಡಲ್ಲ ಪನ್ಪುನಿ. ಸ್ಕ್ರಿಪ್ಟ್ ಕರೆಕ್ಟ್ ಆದ್ ಬರೀಲಿ, ಜನಕುಲೆ ಮೂರ್ತಿನ ಕೊರಿಯ ಪ್ರಯತ್ನ ಬಲಿ ಮೂವಿ ಮಲ್ಪಲೆ ಎಂಕ್ಲೆ ಲೆಕ್ಕಂದ್ರೆ ಅವಕಾಶ ಕೊಡಲಿ ಎಂಕ್ಲೆ ಲೆಕ್ಕಂದ್ರೆ ಪೊಕಾಡ ಕನತ್ತದ ಯೂಸ್ ಮಲ್ಪೊಚ್ಚಿ ಯಾನ್ ನಿಂಟ್ಲ ವಿಶೇಷವಾದ ಇಂದು ಈ ಕೊಡ್ತುಡು ಪನ್ಪುನ ಪಾತ್ರ ಆಂಡ ಮಾತ ಮೂವಿ ಬೂರ್ದು ಪೋನಗ ಬೇಜಾರಾಪುಂಡು. ಇಂದು ಇಂಕಲ್ನ ಮೂವಿ ಮಾತ್ರತ್ತು ಬೇತೆ ಭಾಷೆದಲ್ಲ ಮೂವಿ ಬೂರ್ದು ಪೋಂದುಂಟು ಐತ ಒಟ್ಟಿಗೆನೇ ಪನ್ಪೆ. ಅಂಚಾದ ನನ ದುಂಬಾಗ ಮೂವಿ ಮಲ್ಪೋರಂದಾಂಡ ಎಡೆಟ್ಟ ಮೂವಿ ಮಲ್ಪಲೆ ಜನಕುಲು ಹೊರ ನಂಕ್ ಸೈಯಿಂದ ಬಂಡಿರ್ನ ನಮ್ಮ ಲಕ್ಕದಿಂದ ತೆರಾಪುಂಡು. ಇಜ್ಜಿಂದಾಂಡ ಖಂಡಿತವಾದ ಇಜ್ಜಿ. ಬೊಕ್ಕ ನೆಟ್ಟ ಮೂವಿಡ್ ನೆಟ್ಟ ವಿಶೇಷತೆ ಉಂಟು. ಅಂಚಾದ ಈ ಮೂವಿನ ಹೊರ ತೂಲೆ ಪ್ರೊಡ್ಯೂಸರ್ಗೆ ಸಪೋರ್ಟ್ ಮಲ್ಪಲೆ, ಡೈರೆಕ್ಟರ್ ಸಪೋರ್ಟ್ ಮಲ್ಪಲೆ, ಎಂಕ್ಲ ಲೆಕ್ಕದಿನ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪಲೆ, ಅಂಚನೆ ಟೆಕ್ನಿಷಿಯನ್ ಅಕ್ಲೆ ಮಾತಲ್ಲ ಅಕ್ಲೆ ಮಾತೆರೆಗಳ ನಿಕ್ಲು ಒಂಜಿ ಪೊರ್ತದ ನುಪ್ಪು ಪಾಡ್ಲೆ ಕಾಪುಂಡು. ಮಾತೆರ್ಲ ಈ ಫಿಲ್ಮ್ ತೋಲೆ ಎಂಜಾಯ್ ಮಲ್ಪಲೆ. ಓಕೆ.